Vajita rice, chicken sukkar ready. హలో గైస్, వెల్కమ్ టు శెట్టిస్ ఛానల్. ఇని అంకులు ಐತಾರ್ దాన్ని ಮುಗಾಲಾತಂದು ಬರ್ಸ ಬರ್ಪನ ಮುಂದುಂಡು ಯಾಕಂಡ ಬರ್ಸ ಒಂಜಿ 2-3 ಸರ್ತಿ ಬತ್ತು ಪೋಂಡು ಅಂಚ ಅಂಗಡಿ ಬಂದ್ ಮಲ್ತದೀರು ಪೊಪ್ಪ ರಜೆ ಮಲ್ತದು ಇಲ್ಲಾಡು ಕೋರ್ದ ಕೈಪ್ ಇಂಚನೆ ಒಂಜಿ ಕೋರ್ದ ಕೈಪ್ ಮಲ್ತದು ಉನ್ಕಂಡು ಬಂಡೇರು ಕೋರ್ದ ಕೈಪ್ ಬಂಡ ಸಾರತ್ತು ಒಂಜಿ ಸುಕ್ಕದ ಲೆಕ್ಕ ತಾರ ಪೂರ ಕಡೆಯದು ಪಾಡ್ದು ದುಮ್ಮುದಕ್ಕಲು ಈ ಅರೆಪ ಪೂರ ಇಜ್ಜಂದಪ್ಪ ಎಂಚ ಮಲ್ತು ಅಂತೀರ ಅಂಚ ಮಲ್ತದು ಉನ್ಕಂಡು ಬಂಡೇರು ರೇಗೆ ಬಾಯಿ ಚಪ ಚಪ ಹಾಪ್ನಿಗೆ ಹೆಂಚ ಉಣ್ಕಂದು ಬಂಡೇರಿ. ಸೊ ಇನ್ನಿದಲ್ಲ ಎಂಕಲು ಸ್ಪೆಷಲ್ ಅದಲ್ಲ ಮಲ್ಪುನ ಪೂರ ಡೀಟೇಲ್ ಅದು ತೋರಿಸ್ಬೋಜ ಇಂಚೆನೆ ಒಂಜಿ ಅಡುಗೆ ಮಲ್ಪುನ ಮಾತ್ರ ಜಾಸ್ತಿ ಇದೆಲ್ಲ ಡೀಟೇಲ್ ಅದು ತೋರಿಸ್ಬೋಜ ಮಸ್ತ್ ಕರೆಕ್ಟ್ ಅದು ನಿಕ್ಲೆಗೆ ಆಯ್ತಾ ಬಗ್ಗೆ ಇನ್ಫಾರ್ಮ್ ಕೊಡೋದುಂಡ ನಿಂಕಲು ಕಮೆಂಟ್ ಮಲ್ಪ್ಲೆ ನಿಂಕಲು ಆಯ್ತಾ ಪೂರ್ತಿ ವೀಡಿಯೋ ಮಲ್ತದ್ದು ಪಾಡುವ ನಿಕ್ಲೆಗೆ ದಿಕ್ಕೆಂಡು ಮಲ್ಪುಗಂದು ಬಂಡೇರು ನೀ ಐಟ್ ಎಂಚ ಮಲ್ಪುನೊಂದು ತೋರಿಸ್ಬೋವ ನಿಕ್ಲೆಗೆ ತೂ ಒಂದಿಪ್ಲೆ 1.5 ಕಿಲೋ ಕೋರಿಗೆ ಮಸಾಲೆ ಪ್ರದಾಲ ಪಾಡ್ರೆಜ್ಜಿ ಮಸಾಲೆ ಕಡೆದ ಪಾಡ್ರೆಜ್ಜಿ ಒಂಜಿ ಅರ್ಧ ಗಡಿ ತಾರಾಯಿ ಒಂಜಿ 5 ನೆಯ್ಯಿ ಬೊಕೊಂಜಿ ಗರಂ ಮಸಾಲೆ ಚೆಕ್ಕೆದ ಪ್ಯಾಕೆಟ್ ಬೊಕೊಂಜಿ 10 ರೂಪಾಯಿದ ಕೋರಿದ ಸುಕ್ಕದ ಪ್ಯಾಕೆಟ್ ಬೊಕೊಂಜಿ 4 ಟೊಮೆಟೊ ಬೊಕೊಂಜಿ ಅರ್ಧ ಕಿಲೋ ನೀರುಳ್ಳಿ ಬೊಕೊಂಜಿ 7 ಕಾಯಿ ಮುಂಚಿ ಬೊಕ್ಕ ಒಂಜಿ ಗಂಟೆ ಬೆಳ್ಳುಳ್ಳಿ ಅವು ಪೊತ್ತುನಾಗ ಪಾಡ್ರೆ ಬೊಕ್ಕ ಒಂಜಿ 2 ಚಮಚ ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಪಾಡೋಡು ಬೊಕ್ಕ 1.5 ಕಿಲೋ ಕೋರಿ ಈ ತೆಟ್ಟೆ ಎಂಚ ಮಲ್ಪನೊಂದು ತೂಕ ಬಾರಿ ಸುಲಭ ಪಡ ಮಲ್ಪೊಲಿ ಒಂಜಿ 5 ನೆಯ್ಯಿ ಪಾಡಿಯ ಇದಕ್ಕೆ ಒಂಜಿ 5 ನೆಯ್ಯಿ ಪಾಡ್ದು ಕಣಲ್ಲ ಕಾಯಿ ಒಂದುಂಡು 5 ನೆಯ್ಯಿ ಪಾಡ್ದುಂಡು ಒಂಜಿ 7 ಕಾಯಿ ಮುಂಚೆ ಉಂಡಾಯ್ತು ಒಂಜಿ ಗಂಟೆ ಬೆಳ್ಳುಳ್ಳಿ ಉಂಡು ಆಯ್ತು ಮುಗಿಸ್ಲೆ ಗರಂ ಮಸಾಲೆದ ಚೆಕ್ಕೆದ ಪ್ಯಾಕೆಟ್ ತಿಕ್ಕೋದ 10 ರೂಪಾಯಿದ ಅವು ಹಾಡೊಂದಿಲ್ಲ ಅರೆಪುದಲ್ಲ ಕಡೆದು ಪಾಡ್ರಿಜ್ಜಿ ಪಕ್ಕಡೆ ಕಸಗಸ ಬಂತೀನಿ ಹಾಕೋದು ಅರಿತ ಒಂದು ಹತ್ರ ರವ ನೆಟ್ ಗಿಂಜಿ ಅದು ಕೊಡ್ತೀನಿ ಎಂಚಿನ ಮೋಸ ಓಡಿಜ್ಜೈತೆ ಓಡ್ಬೊಡಿ ಬಂತ ಆಯ್ತಾ ಅದಲ್ಲ ಆಪಜಾತ ವಿಷಯ ದೇವ್ರನಂತ ಬಾರಬಣ್ಣು ಶಿವದಾಸೆ ಬಿಡ್ತೀನಿ ತಿನ್ಪೇನಿ ಇಲ್ಲ ಅದು 3 ದಿನ ನೀರುಳ್ಳಿ ಪಾಡಲೆ ನೀರುಳ್ಳಿ ಪಾಡ್ದು ಮಗಪಾಲೆ ಅವ್ರನ್ನ ಅಡಿಗೆದ ಮಲ್ಲ ಫ್ಯಾನೆ ಅವ್ರ ಅಡಿಗೆ ಮಲ್ಪನೆ ಒಂದು ಪಾತ್ರೆ ಒಂದು ಖುಷಿ ತಿನ್ಪುರ ಇಲ್ಲ ಒಂಜಿ ಏತೆ ಒಂಜಿ ಅರ್ಧ ಕಿಲೋ ತಾತುಂಡು ನೀರುಳ್ಳಿ ಇಷ್ಟಾಗಿ ಚೂರು ನೆಯ್ಯಿಲ ಬೊಕ್ಕ ಅಂತ ಎಣ್ಣೆಲ್ಲ ಮಾಡುವ ಖಾಲಿ ನೆಯ್ಯೇ ಪಾಡ್ನ ನೆಯ್ಯೇ ಪಾಡ್ನ ಅಂತ ಒಂದು ನೀರು ಕಮ್ಮಿ ಆಡ 4 ಗಂಟೆ ಮಾಡಿ ಅಂಚ ಅಂಚ ಮತ್ತೆ ಒಟ್ಟಿಗೆ ಮಗಬಾಲೆ ಮುಗಾಲತ್ತುಂಡು ಜೋರು ಬರ್ತಾ ಅರ್ಪಣ ಅಂದಾಜು ಉಂಡಿ ಭಾರಿ ಆನಂದ ಹುಡುಗಿ ಅದ ನೀರುಳ್ಳಿ ಕಾಯಿನಾಗ 3 ತೆತ್ತಿನ ಟೊಮೆಟೊನ ಪಾಡ್ಲೆ ಪಾಡ್ಲೆ ಅಂದ್ರೆ ದಮ್ಮ ಡಮ್ಮ ಅಲ್ಪನ ಬಣ್ಣದ ಹಬ್ಬ ಆಡುವರು ಅಂದಾಗ್ತದೆ ಬಣ್ಣದ ಇರ್ತದೆ ಒಂದು ಕಣಕ್ಕೆ ಬಾಡಲೆ ಒಂದು ಕರೆಂಟ್ ಸ್ವಿಚ್ ಚಾಲು ಮಾಡ್ತಾನೆ ಅಂಡ ಅಲ್ಪ ಒಂದು ಬ್ಲೋವರ್ ಉಂಡು ಆ ಬ್ಲೋವರ್ ಗಾಳಿ ಬರ್ಕೊಂಡು ಎಡ್ಡೆ ಐಟ್ ನಿಖಲ ತೂ ಏಪಲ ತೆಕ್ಕುಜಿ ಬೊಕ ಏತ್ ಬೋರ್ಡ್ ಅದು ಫಾಸ್ಟ್ ಮಲ್ಪರ ಹಾಕೊಂಡು ತೂ ಅದೇ ಲೆಕ್ಕ ಬರ್ತದೆ ಜಾಸ್ತಿ ಬೋರ್ಡ್ ಒಂದಿಜ್ಜಿಂದೆ ಕೊಂಜಿ ಒಂಜಿ ಮಲ್ಲ ತುಂಡು ಒಂಜಿ ಕಣಕ್ ಬಂಡ
ಗೊತ್ತು ಗಂಡ ಸ್ವಿಚ್ ಮಾಡವ್ರ ಏನಮ್ಮ ಕೊಂಡು ಬರ್ತಾನೆ ಬಲ ಬಲ ಬಾ ಬಲ ಬಲ ಬರ್ಬಿಜ್ ಮಾರ ಕೋಡಿ ನಾನು ಇದು ಮಂಡ್ಯಡು ಭಾರತದ ಚಿತ್ರದ ಲೆಕ್ಕಜ್ಜ ವಾಡೆ ಪುಂಡ ಅಮ್ಮ ಅಲ್ಪ ದಿವಚ್ಚಿ ಅದೇ ಅಂಚಿದಿಲ್ಲಿ ಅವನೇಟ ಬರ್ರ ಬಂಗಾಪುಣ ಇಲ್ಲಿ ಅವೇ ಬರ್ನಿ ಮುಕ್ಕಾಲ್ ವಾಸಿ ಐಗೆ ದೀತಿಜಿ ಅಂಬಕ್ಕ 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 ಒಂದು ಚಮಚ ಬೆಳ್ಳುಳ್ಳಿ ಪೇಸ್ಟ್ ಹಿಂಗೆ ಟೇಸ್ಟ್ ಮಾಡಿ ಒಂದು ಚಮಚ ಶುಂಠಿ ಪಾಡ್ದ ಬೆಳ್ಳುಳ್ಳಿ ಪಾಡ್ದೆ ಕಡೆ ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಉಂಟು ಅವೇನು ಪಾಂಡ ಹಿಂಗೆ ಶುಂಠಿ ಆತ ಇಷ್ಟ ಆಗ್ತದೆ ಬಾಯಿಗೆ ಇದಕ್ಕೆ ನಮ್ಮ ಥರ ಪಾಡಿ ಓದ್ತೀನಿ ಹಾಗೆ ನಿಂಜನ ಹಾಕಿ ಹಾಗೆ ಶುಂಠಿಗೆ ಚಿಕ್ಕನ ಗಲಾಟೆ ಆಗಬೇಕು ನೀರುಳ್ಳಿ ಹಾಕಿ ಕಾಯ್ದಾನೆ ಇದು ಕೋರಿನ ಪಡೋದಿಲ್ಲ ದೆತ್ತಿದೆ ಪಾಡಿ ಎತ್ತಿದ್ದು ಮಾಡ್ರೆ ಹಾಕಿ ಕೈಟು ಕೊಟ್ಟಿಗೆ ವಾಸನೆ ಹಾಕಿ ಬೇಕೊಂಡ ಯಾರು ತಿಂಪಿಜಾದ ನೀನು ಅಂದ ಇದು ಉಪವಾಸ ಹಿಡ್ದಾನೆ ತಿಂದಿದ್ದಾರೆ ಮಜ್ಜಿ ತಿಂಗ್ರೆ ಹಾಕಿ ಬೈಪಾಯಿ ಬರ್ತದೆ ಇದ್ದಾನೆ ಆ ಕೋರಿ ಪಾಡ್ದು ಮಗಪಲೆ ಲಿಂಬೆ ಪುಡಿ ಉಂಟಲ್ಲ ಲಿಂಬೆ ಪುಡಿ ಗಂಧ ಬತ್ತಲ್ಲ ಟೊಮೆಟೊ ಪಾಡ್ತೀನಿ ಲಿಂಬೆ ಪುಡಿ ಹಣ್ಣೆಲ್ಲ ಬತ್ತಲ್ಲ ಹುಳಿ ಗಂಧ ಸುಮಾರು ಪಾಡ್ದಂಡಿ ನಾಲ್ಕು ಟೊಮೆಟೊ ಪಾಡ್ದು ಮಲ ಇಂದೇ ಒಂಜಿ ಎಲ್ಲೆ ಚಮಚೋಡು ಒಂಜಿ 2 ಚಮಚ ಮಂಜೋಲ್ ಪಾಡು ತಿರ್ಗಾಲ ಮಂಜೋಲ್ ಪಾಡಲೇ ಮಂಜೋಲ್ ಪಾಡ್ನ ಬೇರಿಕ್ಕೆ ಒಂಜಿ ಚೂರು ಉಪ್ಪು ಪಾಡ್ಲೆ ಜಯಕೊಂಡ ಇನಿ ಚಿಕನ್ ಸುಕ್ಕದ ಮಸಾಲೆ ಪಾಂಡು ಐಟು ಮಸ್ತ್ ಉಪ್ಪು ಪುಡವೆ ಸೊರಟು ಕೋರಿಗೆ ಉಪ್ಪು ಪಾಡೋಡು ಒಂದು ಪೀಸ್ ಮೇಲೆಲ್ಲ ಆತನು ಮಾರ ಈ ಬಿರಿಯಾನಿಗೆ ಬಂತೀನ ಒಂದು ಇಂಚಿನ ಇದು ಮಲ್ಲ ಪೀಸ್ ಇಜ್ಜಿ ಮಾರಾಡಿ ಎಲ್ಲೆಲ್ಲೇ ಪೀಸ್ ಮಾಡ್ತಾರೆ ಬಂದು ಮಲ್ಲ ಪೀಸ್ ಎಂಕೆ ಬೋಡು ಎಲ್ಲಿ ಅವು ಮಾಸನೆ ಹೊರಡ್ಕೊಂಡು ಅಂತ ನಾನು ಬೀಟಿ ಬೊಕ್ಕ ಆಹಾ ಯಾಲತ್ತೆ ಬೊಪ್ಪ ಬಿಟ್ರಿ ಎಕ್ಕ ಬಿಟ್ರವ ಏನು ಆಹಾ ನಿಂಚೆ ತೂನೇ ಬಾಯಿಗೆ ನೀರು ಬರ್ತದೆ ಸ್ಟುಡಿಯೋ ಹಾಂ ಮರಿಗಲ್ಲ ಬೇರೆಗಲ್ಲ 2 ಟೈಪ್ ಅಡಿಗೆ ಮಾಡ್ತಾರೆ ಏನ ಸ್ಟುಡಿಯೋನಾ ಓಲ್ ಮಲ್ಪನ ಸ್ಟುಡಿಯೋ ಒಂಜಿ ನೆಕ್ಸ್ಟ್ ಈ ಬಿದಿರ್ದು ಒಂಜಿ ಬಿದುರ್ದ ಇಜ್ಜಿಂದಂಡ ಒಂಜಿ ಟೆಂಟ್ದ ಲೆಕ್ಕ ಟೆಂಟ್ ಹೌಸ್ ಮಲ್ಪ ಪರಂಡು ಒಂದು ಪ್ಲ್ಯಾನ್ ಪುರ ಮಲ್ತದ್ದು ಮರದ ಗುಜ್ಜಿ ಪುರ ಕಾಣತ್ತದೀತೆ ಅಂದು ಕಾಣತ್ತದೀತ ಒಂಜಿ ಐನಾಜಿ ಮಲ ಮಲ್ಲ ಮರದ ಗುಜ್ಜಿ ಪುರ ಕಾಣತ್ತದೀತ ಭಾರಿ ಬಂಗಾತ ಪತಾರ ಐತೆ ಬಿದಿರು ತಿಕ್ಕುಜಿ ಅಂಚಾದಿತ್ತೆ ಏನಂಡಲ್ಲ ಮರತ್ತ ಒಂದೇ ಟೈಮಲ್ಲಿ ಕೊಡು ಮಗ ಸೀಮೆ ಕೋಲು ತಿಕ್ಕೊಂಡು ಸೀಮೆ ಕೋಲು ಕಟ್ಟದು ಪುರ ದೊಂಪ ಪುರ ಮಾಲ್ಪಡೋದಿಲ್ಲ ತೋಟೊಡೊಂಜಿ ಜಾಗಿಜ್ಜಿ ಅಂಜಿ ಎಲ್ಲಿ ಮಲ್ತದ್ದು ಮಾಲ್ಪಡೋದಿಲ್ಲ ಪೊರ್ಲುಲ್ಲ ತೋಚುದು ಹಾಂ चारों तरफ हरियाली ही हरियाली है बोलो कोड़े रात्रि पटाकी बिಡ್ತೀನಿ ನಾನು ಬರ್ಸೋದು ಬಾರ್ ಲೈಕ್ ಆತ್ರು ಬೋರ ಅಂತದ್ದು ಓ ಒಂದು ಪತ್ತದ ಕಲ ನೀತಿ ಜಾಗ ಓಲ್ ಮಾರೆ ಕಾರ್ ಬಾಡ್ರ ಜಾಗ ಇಪ್ಪ ನಾನು ಈ ನಮ್ನೆ ಮಲ್ತದ್ದು ಸ್ಟುಡಿಯೋ ಹೊಲ್ತರ್ದೋಡೆ ಮುಟ ಓ ಮೂಲೆನಾ ಪಿದೇನಾ ಸ್ಟುಡಿಯೋ ಫ್ಲಾಶ್ ಮಾಡ್ತಾರೆ
ಪಾಸ್ಟ್ ಮಾಡಿ ಇಂಚ 10 ಬಿಟ್ಟು 15 ಏ ಮಿತ್ತ ತಗಡ್ ಬಡವರ ಬಿಟ್ಟು ತರ್ಪಲ್ ಪಾಡು ಅದಕ್ಕೆ ಡಿಸೈನ್ ಮೂಲಂಕಲ ಬಿಟ್ಟದಲ್ಲಿ ದೂರ ತೋಜುಂದು ಕರಿಯಾಗಲ್ಲ ಒಂದೇ ಜಾಗ ಹಾಂ ಇದೇ ಜಾಗಡಿ ಇದು ಜಾಗಡ 10 ಬಿಟ್ಟು 15 ಬಿಟ್ಟು ಸ್ಟುಡಿಯೋ ಮಾಡ್ತಾರೆ ಇತ್ತ ಖಾಲಿ ಉಂಟು ನಮ್ಮ ಗಾರ್ಡನ್ ತೋಟ ಒಂದು ಒಂದೊಂದು ಜಾಗ ನೈಕೇನ ಖಾಲಿ ಇತ್ತಿನಪ್ಪ ಅದು ನಮ್ಮ ಗಾರ್ಡನ್ ಊಟ ಗಾರ್ಡನ್ ಹಂಚಿ ಪೂರ ಗಾರ್ಡನ್ನಲ್ಲಿ ಒಂದು ಯಾವುದು ಪೂರ ನಾನಾ ನಮ್ಮ ಡಿಫ್ರೆಂಟ್ ಒಂದೊಂಚೆ ಗಿಡಕ್ಕೆ ನಡೋ ಪೋತೀರಿ ಏನ ಮಾತ ಒಂದೊಂದು ತೂವರೆ ಕೋರಿ ಬೇಯನ್ ಬರ್ತದೆ ಹಾಗೆ ಒಂದು ಸುಕ್ಕದ ಮಸಾಲೆ ಬಾಡ್ರ ಜೊತೆ ಸುಕ್ಕದ ಮಸಾಲೆ ಪಕ್ಕ ಬಾಡ್ನ ಹಿರೇ ದೀತಿನ ಅರ್ಧ ಗಡಿ ತಾರೈ ಪಜ್ಜಿ ಬಾಂಡ್ ಪಜ್ಜಿ ತಾರೈ ಪೊದು ನೆಕ್ ಪುದರೆ ಪಜ್ಜಿ ತಾರೈ ಸುಕ್ಕ ಬಂದು ಪಜ್ಜಿ ತಾರೈ ಸುಕ್ಕ ಏತ್ ಪುರುಟು ಜಿಂದುಲೆ ದೀಪೆ ಅದು ಆತ ರುಚಿ ಬರ್ಪು ನಿಕ್ಲೆ ಎನ್ನಾರು ಒಂದು ದೀಪೆ ಜಾಣ್ ಬಂದು ಮಲ್ಪಲ ನಿಕ್ಲೆ ಗೊತ್ತಾಪು ಈರುಳ್ಳಿಲ್ಲ ಪಜ್ಜಿ ತಾರೈ ಮಾಡ ಭಯಂಕರ ದೀಪೆ ಆಪು ಎನ್ನ ನಮ ಕಂತೀತಿನ ಚಿಕನ್ ಸುಕ್ಕ ಪೊಡಿ ಬ್ಯಾಕ್ಗ್ರೌಂಡ್ ಮ್ಯೂಸಿಕ್ ಬಾಡ್ರಜ್ಜಿ ಕಾಪಿರೈಟ್ ಬರಲ್ಲ ಈಗ ಏನ್ ಎತ್ತಿರೋಡು ಮ್ಯೂಸಿಕ್ ಕೊಟ್ಟೆ ಅದೇ ಬೆದ್ದನ ಬಾಡ್ರಿ ಜೊತೆ ಕೊತ್ತಂಬರಿ ಸೊಪ್ಪು ನಮ್ಮ ಕೊಂಚ ಕೊತ್ತಂಬರಿ ಸೊಪ್ಪು ಬೋಡಿ ಒಂದು ತೊಟ್ಟು ಬಂದು ಟೊಮಾಟೊ ಸಾರು ಮೀನು ಮಲ್ಕಲ ರಸಂ ಸಾರು ಇತ್ತನಲ್ಲ ಆಯ್ಕಮ್ಮ ಒಂದು 2 ನಿಮಿಷ ಬೇಯ್ಬಾಲೆ ಸರಿ ಬೇಯಿಸಿರೋ ಒಂದು 5 ನಿಮಿಷ ಬೇಯ್ಬಾಲೆ ಕೋರಿ ಸುಕ್ಕ ಬೇಯ್ಪಾಳೆ ಕೊತ್ತಂಬರಿ ಸೊಪ್ಪು ಪಾಡ್ಲೆ ಸ್ಲೋ ಮೋಷನ್ ಮಾಡಲಿ ಏನು ಸ್ಲೋ ಮೋಷನ್ ನೋಡಿ ಸ್ಲೋ ಮೋಷನ್ ಪಜ್ಜಿ ತಾರೈ ಕೋರಿ ಸುಕ್ಕ ರೆಡಿ ಸ್ಲೋ ಮೋಷನ್ ವೈಡ್ ಬಂಡಲ್ ಹಾಕಲು ಜನಕ್ಕೂ ಥಿಂಕ್ ಮಾಡ್ತಾಡೆ ಸ್ಲೋ ಮೋಷನ್ ಕ್ಯಾವ್ ನೋಡ ಉಪ್ಪುಂಡ ಹಾಂ ಯಾವಣ್ಣ ಮಸಾಲೆಗೆ ಏನ ಮಟನ್ ಸುಕ್ಕ ಇಂಚನೆ ಮಲ್ತೀನಿ 30 ವರ್ಷ ಬೀರೋ ಮಲ್ತೀನಿ ಕಿಷ್ಟಣ್ಣೆ ಇತ್ತಲ್ಲ ಬಾಯಿ ನೀರು ಜಪಡೋದು ಕೋರಿ ಸುಕ್ಕ ಉಲಾಯಿ ಕೊತ್ತಂಬರಿ ಸೊಪ್ಪು ಇಂಚೋರ್ದೆ ನಾನು ಅದು ಚುಳಿಗೆ ಬಿಡೋದು ಸುಕ್ಕ ತೊಟ್ಟುಗ ನಮ್ಮ ತೆಕ್ಕರೆಲ್ಲ ಕಣದ ತೆಕ್ಕರದ ದಿನ ಬಿನ್ಬಂಡ ಕೋರಿ ಅಂತ ಉಷ್ಣ ಕಾಯಿ ತೊಟ್ಟು ತೆಕ್ಕರದ ನನ್ನ ಬಂಜಿಗಿದಲ್ಲ ತೊಂದರೆ ಬರ್ಪಿಸಿ ವಾ ಸೂಪರ್ ಬಡ ಉಪ್ಪು ಬಡ ಹಾಂ ಯಾವ ಒಂದ್ಸರಿ ಇಂಚ ಮಾತು ತೂಲೆ ಮಂಜಳ ದಾತು ಕೊಡ್ಲು ಬಾಪುಗಳು ರಪ್ಪ ಇಲ್ಲ ಬಿನ್ನೇರು ಬತ್ತಡ 10-15 ಒಂದು ಅರ್ಧ ಗಂಟೆದಲ್ಲೇ ಕೊಡ್ದ ವೇಟ್ ಮಾಡಿ ಬರೋದು ನಿಖಲ್ ತಾರಾಯಿ ಪಾಡ್ದು ಕಡೆ ಒಂದು ಮಸಾಲೆ ಪುರ ಪಾಡೊಂದು ಕುಲ್ಲೊಂದು ಇಚ್ಚಿ ಒವಂಡಲ ಅಂಗಡಿ ದಿಕ್ಕುನ ಚಿಕನ್ ಸುಕ್ಕ ಪೌಡ್ರ್ ಕಾಣಲ್ಲ ಕೋರಿ ಬೇರೆ ಬಂದಾಗ ಒಂದು ಚೂರು ಉಪ್ಪು ಬಾಡಿ ಅರ್ಧ ಗಂಟೆದಲ್ಲೇ ರೆಡಿ ಆಪು ಹಲೋ ಸರ್ ಬಾಯಿ ನೀರು ಮಾಡಿ ನಾ ಶೂಟಿಂಗ್ ಮಾಡ್ನಾಗ ಮೊಬೈಲಿಗೆ ಬಾಯಿಗೆ ನೀರು ಬರೋಣ ಮಾಡಿ ಆ ಕಡೆ ಬರ್ತದೆ ಆಗ ಯಾ ಮುಂದಿನ ಟೈಮ್ ಇಚ್ಚಿ ಅಣ್ಣ ದಾಲ್ ಪಂಡ್ರೆ ಪಲ್ಲೆ ಮಾರೆ ಪಕ್ಕ పంటదాలొచ్చి ఈ పదవులు పోదు ఉండు మారా ఇచ్చిన బుక్ ఇంక బందీ కావాలి
ಯಾವನ್ ಪುನಃ ತೋಚ್ಪವೆ ತಂಕ ಮಲ್ಪಡುದ ತಂಕ ಮಾಯುಡುಂಡು ಐಟು ಉಂಡ ತುಲದೆ ತಂಕ ತಂಕ ಮತ್ತೆ ಗೊರ್ರೆ ಹಚ್ಚಿ ಕೊಡು ಅದು ಹೋಗಿ ಮಾಮ ಇನ್ನೇನು ಮಾತಾಡ್ತೀನಿ ಕೋಳಿ ಸುಕ್ಕ ನಮ್ಮಳಮ್ಮ ಒಬ್ಬರು ಸೈಡ್ ಇದೀಕ ನಮ್ಮ ಒಂದು ಪುನಃ ತೋಚ್ಪಾಗ ತೋಜಿನ ತಂಕ ಸೂಪರ್ ತಿಪ್ಪೆ ತಿಪ್ಪೆ ಡಿಫ್ರೆಂಟ್ ಟೇಸ್ಟ್ ಬೋಡಮ್ಮ ಗಂಜಿಗೆ ನನ್ನ ಕೈ ನಂಗೆ ಪೊರ್ಲು ಮತ್ತು ತೋರಿಸ್ಪ ಅಡುಗೆ ಹೆಂಚಿನ ಪಂಪಿ ನಿಂದಿಜ್ಜು ನಾನು ಕಡೆ ದಿಂಚು ಒಂಜೇ ಪದ್ಯ ಬರೋದು ಬಾಯ್ ಕರ್ಮ ಆ ಬ್ಲ್ಯಾಕ್ ಆ್ಯಂಡ್ ವೈಟ್ ಪಿಕ್ಚರ್ದ ಬಾರಿ ಬೆಚ್ಚ ಗಂಜಿ ಹಬ್ಬ ಇನ್ನು ಬರ್ಸ ಕೊಡ ರಾತ್ರಿ ಹಿಡಿದು ಬರ್ಸ ಶುರುವಾತು ಅಂಚದು ಇದೆಲ್ಲ ಸ್ವಲ್ಪ ಅಂಗಡಿ ಪೋತಿನಾರು ಬಂದು ಮಲ್ತದ್ದು ಬತ್ತೀರಿ ಅದೆಲ್ಲ ಬೇರಪ್ಪ ಅಂತ ಬಂದೆ ಚಿಲ್ಲರ್ ಕೈಪ್ ಮಲ್ಪ ಗಂಡ್ಯ ಅಂಚೆ ನೀ ನಮ್ಮನೆ ಬ್ಲಾಗ್ ಅರೆ ವ್ಲಾಗ್ ಮಲ್ಪನ ಅದು ಪುಡ್ಸೋದಿತ್ತು ಅಂಚೆ ಅಮ್ಮಸೋಡು ಮಲ್ತು ತೋರಿಸ್ಪ तुमच्या दंबू काय ಓಕೆ ನಾನು ಕಂಪ್ಲೀಟ್ ಉಣ್ಣೋಣ ನೆಕ್ಸ್ಟ್ ವೀಡಿಯೋ ಬಾಯ್ ನಾತ್ ರೆಗ್ಲಂಜಿ ಹಾಯ್ ನಾತ್ ಶೇರ್ ಮಾಡ್ತಿದ್ದು ಸಬ್ಸ್ಕ್ರೈಬ್ ಮಾಡ್ಲಿ ನಮ್ಮ ತುಳುವೆರ್ನ ಚಾನಲ್ನು ಶೇರ್ ಮಾಡ್ತೆ ಸಪೋರ್ಟ್ ಮಾಡ್ಪನ ಜವಾಬ್ದಾರಿ ನಿಕಲ್ನ ಏನು ಅಂತಾರೆ See ya.